ಹಲೋ ಎವ್ರಿ ವಾನ್, ಗುಡ್ ಈವ್ನಿಂಗ್. ಇನ್ನು ಸಂಡೇ ಗಂಟೆ ಹಾಜರಾಂಡ್ ಇನ್ನೊಂಜಿ ಸ್ಪೆಷಲ್ ಲಾಗ್ ದಯಪಂಡ ಎಂಕ್ಲೆ ಇನ್ನೊಂಜಿ ಫಸ್ಟ್ ಟೈಮ್ ಪಾಯಿಂಟ್ ಎರಡು ಮೂವಿ ತೂಯರ ಪೋಂದುಲ್ಲ ಅಂಚ ಐತ ಫಸ್ಟ್ ಅಜಿತ್ ಬಾಯ್ನ ಇಲ್ಲ ಪೋಪ್ನೇರು ತುಂಬು ಒಂಜಿ ಪಿಜ್ಜಾ ಆರ್ಡರ್ ಮಂತ ಮೂಲ ಒಂಜಿ ರೆಸ್ಟೋರೆಂಟ್ ಅಂಚ ರೆಸ್ಟೋರೆಂಟ್ ಪೋದು ಪಿಜ್ಜಾ ದೆತ್ತೊಂದು ಬಕ್ಕಾಕ್ಲ ಇಲ್ಲ ಪೋದು ಐದು ಬಕ್ಕ ಎಂಕ್ಲು ಮೂವಿ ತೂಯರ ಪೋಂದುಲ್ಲ ದಾದ ಮೂವಿ ಅವು ಎಂಜಿನಪ್ಪ ಅಂದು ಅಲ್ಪ ಪೋಯ್ ಬಕ್ಕ ನಿಕ್ಲೆ ಪಂಪ. ಓಕೆ, ಲೆಟ್ಸ್ ಗೋ. ಇದು ಎಂಕ್ಲೆ ಕಾರ್ನಿವಾಲ್ ಅಂಚೆ ಪಿಜ್ಜಾ ದೆತ್ತೊಂದು ಮತ್ತು ಪೋಪುಂಡು ಬಕ್ಕ ಸೀದಾ ಅಜಿತ್ ಬಾಯ್ನಿಲ್ಲ. Pizza ready and wait. Happy Father's Day to you. Happy Father's Day to you. Happy Father's Day to you, Ajit Bhaiya. Happy Father's Day to you. Thank you. Stay blessed. Thank you. Stay blessed. Yes. I never forget that. Father's Day. Happy Father's Day. Thank you. ಆಜು ರಾಪ ತಿನ್ನೊಂದುಂಡು ಇನಿ ಫಾದರ್ಸ್ ಡೇ ಅಲ್ಲ ಅಂಚ ಅಜಿತ್ ಭಯ್ಯನ ಒಂಜಿ ಕೇಕ್ ಕಟ್ಟಿಂಗ್ ಲ್ಯಾಂಡ್ ಸರ್ಪ್ರೈಸ್ ಅದು Pizza. Thank you. ಬೊಕ ದಿನ ಪಿಜ್ಜಾ ತಿನ್ನೊಂದುಲ್ಲೇರು The pizza ಬರೋ ತಿಂದದ್ದು ಪಕ್ಕ ಮೂವಿ ಟೈಮ್. ರಯ್ಯ ಜೋಕುಲ್ ಫುಲ್ ಎಕ್ಸೈಟ್ಮೆಂಟ್ ಉಲ್ಲೇರು Oh, cheese. ಮಾರ್ಗರಿಟಾ Cheese and tomato. ಬ್ರೆಡ್ ಹಚ್ಚೆ ಪತ್ಲ ಅಂಗಡಿ ಅದು ಪಿಜ್ಜಾ ಇಷ್ಟ ಇದ್ದಿ ಅಂದಿತ್ತ ಬನ್ನಾಗ ಲೇಟ್ ಹಾಕೊಂಡು ಅದಕ್ಕೋಸ್ಕರ ಪಿಜ್ಜಾ ಆರ್ಡರ್ ಮಾಡಿದ್ದು ತಿನ್ಕೊಂಡು 1 2 3 ಬಾಲೆ ಎಂಕಲಿತ್ತೆ ಹೋಳಿಗೆ ಪಾಪನಿ. ಓಕೆ, ಬಾಯ್. ಮಂಚುಗಿದ್ದಾರೆ ಮಂಚು ಸೂಪರ್ ಡೀಪರ್ ರಂಗ ಏಕೆಲ್ಲ ನೈಟ್ ಟ್ರಿಪ್ ಮೂವಿ ಗೌಡರ್ಲ ಕಣಿ ಗಾಡಿಡು ಮೂವಿ ತಯಾರ ಹೋಗ್ಬಿಡಿ ನೈಟ್ ನೈಟ್ ಔಟ್ ಮೂವಿ ಟೈಮ್ ನೈಟ್ ಔಟ್ ಮೂವಿ ಟೈಮ್ ಈಗ ಗಂಜಿ ಕ್ಯಾಟ್ಲ ವೈದನು ಪರ್ಸನ್ ಗೂಗಲ್ ಚಿನ್ನಡ ಗೂಗಲ್ ಉಂಡು ಏನೇ ಕನ್ನಡ ವೈಫೈ ಬೋರ್ಡನ್ನು ಚಿನ್ನನು ಕನೆಕ್ಟ್ ಮಾಡ್ತೀವಿ. ಇವತ್ತು ಹೋಗಿ ಮಸ್ತ್ ಜಾಲಿ ಆಗ್ತದೆ ನೈಟ್ ಫಸ್ಟ್ ಟೈಮ್ ನೈಟ್ ಮಸ್ತ್ ಎಂಜಾಯ್ ಮಾಡಿಂಚ ಒಂಜಿ ಗಾಡಿ ಡಿಂಚ ದಬ್ಬಕ್ಕೆ ಕುಲ್ಲಾರ दबा के बैठा है। दबा के बैठा
ಮೂಲೆ ಒಂದು ಏತ್ 5 minutes ಚಿನ್ನು अच्छा लगता है नाइट जाने को ಅಲ್ಲಿ ಕೈ ತಿರ್ತು ಅಲ್ಲಿ ಇಷ್ಟ वाइड पाತಿದಲ್ಲ ಅಲ್ಲ ಕೂಡ ಸಿಗ್ನಲ್ ಇಂಚಲ अच्छा नहीं है यू डोंट लाइक नाइट आपको नींद आता है आप अभी सोएगा ಚಿನ್ನು ಬಾಲೆ ಅದ ಎಂಚ ओ चिन्नु अभी मूवी ಅಂಕಲಿತ್ತೆ ಬತ್ತ ಥಿಯೇಟರ್ಗೆ ಮಸ್ತ್ ಶೋಕ್ ಉಂಟು ಮಸ್ತ್ ಜಾಗ ಉಂಟು ಸ್ವಲ್ಪ ಅಲ್ಲ ಒಂದು ಸ್ಟೇಜ್ ಸ್ಟೇಜ್లో ಉಂಟು ಮಸ್ತ್ ಜಾಗ ಉಂಟು ಶೋಕ್ ಉಂಟು ಸೂಪರ್ ಉಂಟು ಮಸ್ತ್ ಎತ್ತುಂಟು ಪ್ಲೇಸ್ ಮಲ್ಲ ಗ್ರೌಂಡ್ ಎಂಕ್ಲಿತ್ತ ಮೂವಿ ತೂಪುನಿ ಜಿರಾಸಿಕ್ ವರ್ಲ್ಡ್ ಅವಿತ್ತ ಎನ್ಮರೆಕ್ ಮಸ್ತ್ ಎಡ್ಡೆ ಉಂಟು ಪ್ಲೇಸ್ ಮುಲ್ಪೆತ್ತ ಟಿಕೆಟ್ ಕೌಂಟರ್ ಹೋಯ್ತೆ. Bonjour à tous, enfin bonsoir, on est tous à Canal Olympia Mpita. Alors c'est un cinéma qui a ouvert, ça fait 8 mois déjà. On a ouvert en octobre, début octobre, 1er octobre par là. On est situé à Mpita, plus précisément à Pointe-Noire au Congo, d'accord. C'est très facile à connaître, à comprendre. La location elle est très facile. Donc on est sur Stanislas Bachi et aussi en face de l'OCI. Tout le monde connaît un peu l'OCI. Donc nous diffusons des blockbusters, donc des nouveautés, tout ce qui est nouveau. Tout ce qui est à l'affiche, toutes les sorties de blockbuster. Donc les prix sont très cheap, c'est-à-dire que c'est pas comme on peut le croire. Les prix sont à 2000 francs en tarif standard et 1000 francs pour les enfants de moins de 12 ans. Donc les premières sont à 5000 francs, les avant-premières à 7000. Nous vendons aussi des confiseries, donc notamment des pop-corn, les chips et de la boisson. Venez nombreux à Canal Olympia, merci. ಒಂಜಿ ಟಿಕೆಟ್ ದ 2000 ಫ್ರಾ ಒರಿಯಾಗೆ ಬಚ್ಚಲ ಹೋಮ್ ಕಿತ್ನೆ बच्चों को मिल फ्रॉक हाँ इन लोग को फर्स्ट टाइम आए थे तो उसको फ्री दिया अभी हम लोग अंदर आ गए हैं ये चैनल ओलंपिया एमपी था अभी एक टिकट का प्राइस 2000 सिफा है 2000 सिफा और बच्चे लोगों के लिए 1000 है ना अभी हम लोग टिकट सब ले लिया अभी जाएगा अंदर देखेगा अभी कितना बजे 8:30 का है 8:30 को है अभी तो 12:18 हो गया हाँ 20:18 और 12 मिनट है हाँ जाएगा देखेगा मूवी कैसा है ಹೆಂಗೈತೆ ಮೂವಿ ಟೈಮ್ ಮೂವಿಗೆ ಬಂದಲ್ಲ ಒಂದು ಟಿಕೆಟ್ ಕೊಡಿಯದೆ ಮೂವಿ ತಗೊಂಡು ಎಂಕಲ್ ಫುಲ್ ಖುಷಿ ಫಸ್ಟ್ ಟೈಮ್ ಅದೇ ಫಸ್ಟ್ ಟೈಮ್ ಫಸ್ಟ್ ಜನ ಒಳ್ಳೆ ಹಾಂ ಪಪ್ಪನ್ ದೇದೋನಿ ಅತ್ತೆ ನಾನೈತೆ ಉಲೈ ಪೈ ಓಕೆ ಇತ್ತೆ ಎಂಕಲ್ ಪೋಯ್ ಉಲೈ ಮೂವಿ ಎಂಚುಂಟು ತೂಕ 5/3 ರೀ ಬಕ್ಕ ದಿಕ್ಕುವ ಎಂಕಲೆ ಮೂವಿ ಪುರ ಆಯ್ ಬಕ್ಕ ಕನ್ನಲ್ ಒಲಿಂಪಿಯಾ ಇತ್ತೆ ಎಂಕಲ್ ಥಿಯೇಟರ್ದ ಉಲೈಡುಲ್ಲ ಒಳ್ಳೆ ಮಸ್ತ್ ಶೋಕ್ ಉಂಡು ಸೇಮ್ ಮಲ್ಟಿಪ್ಲೆಕ್ಸ್ ಎಂಕಲೈತೆ ಮುಲ್ಪ ಮೂವಿ ಥಿಯೇಟರ್ ದುಲಾಯಿಡುಲ್ಲ ಮಾತ್ರ ಎಂಕಲ್ ಎಕ್ಸ್ಪೆಕ್ಟೇಷನ್ ಮಂತದ ಈತ್ ಶೋಕ್ ಉಪ್ಪು ಬಂದದು ಆತ್ ಶೋಕ್ ಉಂಡು ಅನ್ನಗ ಪೊಡಿಗೆ ಒಂದುಂಡಿಗೆ ದಯಪನಂಡ ಡೈನೋಸರ್ದ ಅಂಚಾದು ಮಸ್ತ್ ಖುಷಿ ಉಂಡು ಮಸ್ತ್ ಎಟ್ಟ ಅರೇಂಜ್ ಬಂದೇರು ಸೀಟ್ ಪೂರ ಮಾತ್ರ ಏರ್ಲ ಇಚ್ಚೇರು ಪೂರ ಖಾಲಿ ಖಾಲಿ ಉಂಡು ಒಂತೆ ಜನ ಮಾತ್ರ ಒಪ್ಪುನಿ ಎಂಗೆಲ್ಲ ಮೂವಿ ಪೂರ ಆಂಡ್ ಫಸ್ಟ್ ಸ್ಟಾರ್ಟಿಂಗ್ ಒಂಚೂರು ಬೋರ್ ಆಂಡ್ ಮಸ್ತ್ ಸೂಪರ್ ಇತ್ತು ಫೈನಲಿ ಪಾಯಿಂಟ್ 2 ಮೂವಿದ ಎಕ್ಸ್ಪೀರಿಯನ್ಸ್ ಆಂಡ್
ಬಟ್ ಮಸ್ತ್ ಶೋಕ್ ಎಂಚಿನ ಥಿಯೇಟರ್ ಮತ್ತೆ ಮಸ್ತ್ ಅಡ್ಡ ಮಸ್ತ್ ಸುಮಾರು ಜನ ಕುಲ್ಲರ ಮಸ್ತ್ ಜನ ಕುಲ್ಲರೆ ಮಾತ್ರ ಏರ್ಲ ಇದ್ದಾನೆ ಎಂಕ್ಲೆ ಒಂತೆ ಜನ ಇತ್ತು ಅಚ್ಚಲಾಗ ಮೂವಿ I was thinking it was going to be scary, but it was not scary. But the starting was scary. अभी 11 बजे लगता है पूरा बंद हो गया ಎಂಕಲ್ನ ವಿಡಿಯೋಸ್ ಇಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನಂಜಿ ಲಾಗರ್ತಿಕುವ ಅಡೆ ಮುಟ್ಟ ಬಾಯ್ ಬಾಯ್